ಇಲ್ಲೆಪ್ಪನಾಗ ಪಿಂಕ್ ಅಂದೆ ಕೊಂದಿದ್ದೀನಿ ಮೇರಿಗೆ ಪಿಂಕಿನ. ಅಲ್ಲ ಮಾಲುಂಟ ನೀರು ಮಾತ್ರ ಹೋಗ್ಕೊಂಡಿದ್ದಾರೆ. ಹಾ ಸಮ್ಮಿ ಅಂತ ತೋರಾತಲ್ಲ ಈ ಸರ್ತಿ. ಪಾನಿಪುರಿ ಅಪ್ಪಡ ಪಾನಿಪುರಿದ ಬಯ್ಯನ ಅಂಡ ಬೆಸ್ಟ್ ಅದ ಡೈಲಿ. Welcome back to the channel Dream Blogs Kudla. ಇನ್ನೇಂಕುಲು ಕುತ್ತಾಡುಲ್ಲ ಕುತ್ತಾಡು. ಸೊ ಇನಿ ಚಿಕ್ಕನ ಎಲ್ಲಾಡು ಅಜ್ಜಗ್ ದಮ್ಮನ ಉಂಡು ಕೊರಗ ಅಜ್ಜಗ್. ಸೊ ಮಾತ್ರ ರೆಡಿ ಆವೊಂದುಂಡು ಎನ್ನ ಪರಕೆದ ಪಂದೊಂಜಿ ರಡ್ಡು ವರ್ಷ ಆದುಪ್ಪು. ಸೊ ಇನಿ ಬರ್ತದೆ ಟೈಮ್. ಸೊ ಒಂಜಿ ಪರಕೆ ಅವಡು ರಡ್ಡು ಪರಕೆ ಉಂಡು ಐಟ್ ಒಂಜಿ ಇನಿ ಕೊರೊಂದುಲ್ಲ. ಮನುಷ್ಯ ತೊಲ್ಲೊಂದುಲ್ಲ ಎಂಚಮೆ ಮಂಚು. ಇತ್ತೆಲ್ಲ ಇನ್ನಿಲ್ಲ ಬೋಡ ಲಾಗ್. ರಡ್ಡು ಐತೆನಾ? ಅವು ಒಂದೇಕ್ ಬಲ ಸರ್ ರಟ್. ಸೊ ಆನಂದ ಮಾಮೂಲಿ ಆನಂದ್ ಚಿಕ್ಕ ಪಿಂಕಿನ ಮಾಮು. ಇದು ಅಜ್ಜಾಗ ತಮ್ಮನ ಅಂದ್ ಪನ್ಪೇರು ನೆಕ್ ಇಲ್ಲಲ್ಲಿ ನಮ್ಮ ಮೂಲ್ಯ ನಕ್ಲೆ ಇಲ್ಲ ಮನ್ಪುನ ಅಂದು ತಮ್ಮನ ಮಾತೆರೆಲ್ಲ ಸೇರಿದು ಮಾತೆರೆಗ್ಲ ಈ ಜಾತಿಗೆ ಸೇರಿಸಿದ್ರು ಮೂಲ್ಯ ನಕ್ಲಿಗೆ ಮಾತ್ರ ಬರ್ತೀನಿ. ಅಜ್ಜನ ತಮ್ಮನ ಮನ್ಪುನ ಬಾರಿ ವಶಿ ವಶಿ ಇಂದಿನ. ವಿಶಿಷ್ಟ. ವಿಶಿಷ್ಟತ್ತು ಬಾರಿ ಒಂಜಿ ಇಂದುಂಡು ನೆಟ್ ಅಜ್ಜನ ತಮ್ಮನ ಮನ್ಪುನ. ಇತ್ತೆ ಮಾತ್ರ ಮಾತೆರೆಗ್ಲ ಮನ್ಪುಲೆ ಕಾತುಂಡು ಏರ್ ಬೋರ್ಡಲ್ಲಿ ಮನ್ಪೊಲಿ. ಆಂಡ ದಿನಟ್ ರಡ್ಡ್ ತಮ್ಮನ ತಂದೆ ಬೇತ ತಮ್ಮನ ಬಾಡ್ರಾಪುಜಿ. ಅಯ್ಯು ಕೋರಿ ಕಂತದು ಇಂಚ ಕರ್ವಾದು ಐನು ಇಲ್ಲಲೆ ಪೊಜೆಂಕದ ಮನ್ಪುನಂಚಿಂತ ಕೋರಿಂದು ಇಂದಿತ್ತೆ ಇಂಕುಲು ಕರ್ವಾಯಿನಿ ಪಂಡ ಕರ್ವಾಯಿನ ಇಂದೆಟ್ಟು ನಮ್ಮ ಮಡಾಲ್ಡ್ ಕರ್ವಾದ ಮಂತಿನ ಅಂಚಿತ ಕೋರಿ నేను ಕರ್ವಾದ ಅವಳ ಊರ್ದನೇ ಕೋರಿ ಆವಡು ನಿಜವಾದ ಅಂಚ ಮಂತ ದಿನ ಕೋರಿ ನನ್ನ ಇತ್ತೆ ನೀನು ದೀಪೈನ ಉಪ್ಪು ದೋಪುನ ಅವಡು ದಾಲಚ್ಚಿ ಅಂಚ ಒಂಜಿ ಅಜ್ಜಗ್ ಬಲಸುಡು ಒಂಜಿ ಕ್ರಮ ನಮ್ಮ ನೆಟ್. ಕೈಕದ ತಿಂದಿರ್ನ? ಓ. ಕೈತ ರಡ್ಡು ಮೇತ. ಒಂದು ಇತ್ತೆ ತಾಗಿನಿ. ಇತ್ತೆ. ಅಂಚ. ನನ್ನ ಉಪ್ಪುದಲ್ಲ ತಯಾರಿಜ್ಜದೆ ಖಾಲಿ. ಖಾಲಿ ದಾಲಜಿ ಮನ್ಪುನು ಕಶ್ಪೆ ಅಂಟ ಉಪ್ಪು ದೋಪುನ ಅಂಚಿಂತ ದಾಲಜಿ. ಜಾಗ್ರತೆ ಕತ್ತಿ. నే భలే బక్కని లెప్పని. ಬಲೆ ಯಾಮಂತ ಗೊತ್ತು. ನಮ್ಮ ಮಾಮು ಪಿಂಕುನ ಡ್ಯಾಡಿ. ಮಾತ್ರ ಮಾಡಿ. ನಮ್ಮ ತಿಳ್ಕೊಂಡಿಟ್ಟು ಸರ್. ಆವಣ್ಣ ಆತು ಅಂತಾರೆ ನಾನು ಖಾಲಿ ಎರಡು ಆತು ಅಂಡ. ವಾಸ್ತಿಯ ಪಲ್ಲೆ ಅಷ್ಟು ಬಿಡುದ ಮಾಮಿ ಉಲ್ಲೇರು ಮೇರೆಗೆ ಪುದರ್ ಬೈತನಿಗೆ ಐನ್ ತಿಂಗಳು ಒಂದು ಪಿಂಕಿ ಮನ್ಪಾಲೆ. ಅವು ಆಕ್ಚುಲಿ ದಾದ ಗೊತ್ತು ಆರು 5 ಮಂತ್ಸ್ ಅಂಡಿಗೆ ಮಧ್ಯಾಹ್ನ ಜೆಪ್ಪುನ ಅರೆಗೆ ಮಧ್ಯಾಹ್ನ ಜೆಪ್ಪುನ ಅಭ್ಯಾಸ. ಆರು ಜೈಲ್ ಜೇರಿಗೆ 5 ತಿಂಗಳು ಅಂಡಿಗೆ ಅಂಚ ಇನ್ನು ಆರು 5 ತಿಂಗಳು ఒక ಜೆಪ್ಪಿನಿ ನಮಕಾರ. ಅಂಚ ಐನ್ ತಿಂಗಳ್ದಾರು ತೂಕ ಇಲ್ಲದ ಉಲಾಯಿ ಪೊಯ್. ಮನುಷ್ಯನ ಚಡ್ಡಿನ ಒಂದೊಂದು. ಅವೆನ್ನತ್ತಿ. ನೀವು ಪುಚ್ಚಗೆ ದಾದ ಮಾಡುವರಿ ನಾನು ಇವಾಗ ಆನಂದ ನಟ್ನು. ರೋಮಾಂಚ. ಅಂಚ ಪುಚ್ಚ ಕಮ್ಮಿದ. ಬಲೆ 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 ಬಲೆ. ಅವೇ ಆನೆ ಕಿನ್ನೆ ಅವೇನಾ? ಅಲ್ಲ ಎಂಕ್ಲಾಲ್ ನಾలుಂಡು ಪೋಡ ಗಿನ್ನಿ. ಕಿನ್ನಿ ತುಯಾರ. ಒಂದು ನಮ್ಮ ಎಂಕ್ಲೆಲ್ಲ ನಾಲುಂಡು ಏದಾಗ್ಲೆ ಬೋಡಿತ್ತಿನ ಮಲ್ಲೆ ಐತಟ್ಟಿಗೆ ಒಂಜಿ ಐನಾನು ಒಂಜಿ ಉಪ್ಪುನಾ? ಒಂಜಿ ಅವು ಸೇಲಿಗ್. ಓ ಪುಚ್ಚರ್ಲ ಕಾಸು ಮಲ್ಪರತ್ತ. ಎನ್ನ ಧರ್ಮ ಉಂಟು ನಾಲ್ ಪುಚ್ಚೆ. ಅಂಗನವಾಡಿಗೆ ಮೊಲೆ. ಆಧಾರ್ ಕಾರ್ಡ್ ಅಂಗನವಾಡಿಗೆ. ಸೊ ಇದು ಪಿಂಕಿ ಪುಟದಿನ ಊರು. ಇಲ್ಲ, ಅಜ್ಜಿಲ್ಲ ಎಲ್ಲ. ಅಲ್ಪನೆ ಪುಟದಿನಿ ಬಾರಿ ಬಂಗಾಡು. ಎನ್ನ ಅಂಗನವಾಡಿಗೆ. ಎಲ್ಲೆಪ್ಪನಾಗ ಪಿಂಕ್ ಅಂದೆ ಕೊಂದಿದ್ದೀನಿ ಮೇರಿಗೆ ಪಿಂಕಿನ ಪಿಂಕಿ ಸುಗುಲಯ. ಅಂತ ನಿಜ ಇಲ್ಲ, ಸೆಕೆಂಡ್ ಮದರ್ ಆರೆ ನಿಜ ಅದೇ ಅಮ್ಮಂತೆ ಇಲ್ಲಿ ಬಂದತ್ತು. ಅಂಗನವಾಡಿ ಎಲ್ಲೆಪ್ಪುನಾಗ ಎಂಕಲ ಚಮ್ಮಿಗಿಲ ಮೂಜಿ ಮೂಜಿ ವರ್ಷ ಡಿಫ್ರೆನ್ಸ್ ಅದೇ. ಅವಾಗ ಅಲೆಂತಿಯರ ಪಂಡ ಏನೋ ಒಟ್ಟಿಗೆ ತುಯರ ಅಮ್ಮ ಬಂಗ ಅಪ್ಲೆ ನಾನು ಮೂಲೆ ಬಿಡ್ತಿರ. ಅವಾಗ ಆಂಟಿಲ. ಸೊ ಪಿಂಕಿನ ಬುಡದೇ ಬಿಡ್ತೀನಿ ಅಪ್ಪಗನೆ. ಸೊ ಮೂಲು ಫುಲ್ ಗ್ರೌಂಡು, ಫುಲ್ ಲೊಕೇಶನ್ ಬಾರಿ ಎಡ್ಡೆ ಉಂಡು. ಎಕ್ಲ ಊರ್ಡಂತ ನಾಂಡಲ ದಿಕ್ಕಂದು ಬಾರಿ ಲಾಯಕದ ಲೊಕೇಶನ್. ಮತ್ತೆ ಅಕ್ಲಕ್ಕೆ ಸ್ಟೋರಿ ಒಂದು. ಒಂಜಿ ನಾಲ್ ಬಾಲೆ ಬಾಲ ಕ್ಯಾಕ್ ಮಾಡ್ತಾರೆ, ಒಂಜಿ ದಿನ ಯಾನ್ ಬಾಲ ಕ್ಯಾಕ್ ಅಂತಾರೆ. ಯಾನ್ ಬಾಲ ಕ್ಯಾಕ್ ಬಂದಿನ ನಾಳೆ ನಾನು ದೆರ್ಪೋಡು ಇಂಚ ದೆರ್ತು ಫೋನ್ ತಮ್ಮಿ ಅಪ್ಪೆ ಪುನಾಗ ಅಪ್ಪೆ ಪುನಾಗ. ಅಕಲಲ್ಲ ಪೂರೇನ ಎಂಕ್ಲ ಮ್ಯಾಕ್ಸಿಮಮ್ ಪೂರೇನ ಚೈಲ್ಡ್ಹುಡ್ ಮೆಮೊರೀಸ್ ಇತ್ತಿನ ಇಲ್ಲ ಒಂಜಿ. ಸೊ ಮೂಲು ಶೆಕೆ ಒಟ್ರಸಿ ಉಂಡು. ಶೆಕೆ ಎಂಚ ಉಂಡು ಪಂಡ ಬನ್ನಗ ಮೀದು ಬೈದೆ ಬೇಗರ್ದು ಚಾಂಡಿ ಮುದ್ದೆ ಬೊಕೊಂಜಿ ನನಂಜಿ ದಾದ ವಿಷಯ ಪಂಡ ಎನ್ನ ಕುಜಲ್ ಬೋಲ್ದಾತನಿಗೆ ಪಪ್ಪ ಪಣದಲ್ಲೇರು ಪಪ್ಪನ ಮಂಡೆ ಹೊಟ್ಟೆ ಆತನ ಐತೆ. ಸ್ಟೋರಿ ಎಲ್ಲ ಉಂಡು, ಮಲ್ಲ ಮಲ್ಲ ಸ್ಟೋರಿ ಉಂಡು. ಆರ್ ಸಹೆ ಪಂಡ ಸೆಂಟ್ರಿಂಗ್ ಬೆಲೆ ಹೋಪಿನಿ ಮಣಿ ಬೂರ್ದು ಮಂಡೆ ಹೊಟ್ಟೆ ಆತನ. ಇವರು ಎಲ್ಲ ಐಕೆ ಪೋಂದಿತ್ತೀನಿ, ಬಟ್ ಒಚ್ಚಿಂದ ಬುಡಿಯೆ ಶ್ರೀಯಾ ನಾನು ಕಾಪಿ ಮಲ್ತೊಂದಲ್ಪ. ಆರು ಬ್ಲಾಗ್ ದುಲೆ ಬ್ಲಾಗ್ ಅವನುಂಡು. ದೊಂಬುದ ಅವಸ್ಥೆ ಬೊಡ್ಚಿ ನಲ್ಲ ರಡ್ಡು ದಿನ ರಜೆ ಬ್ರಾಂಚ್ಗೆ ದಾದ ಅವಸ್ಥೆ ಅಂತ ಗೊತ್ತಿಚ್ಚಿ. ಅಬ್ಬಾ ಕಂಡ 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 ಏ. ನೆಟ್ಟೆ ಇತ್ತೆ ಮಾಮೀನ್ ಮಿತ್ತಿಲೆ ತೊಂಪೋಪುನ ಟಾಸ್ಕ್ ಒಂದುಂಡು. ಅಲ್ಪ ಬರ್ತಾರೆ ಆಪುಂಡು. ಇತ್ತೆ ತೊಲೆ ನೆಟ್ಟೆ ಇತ್ತೆ ಒಪ್ನ ಟಾಸ್ಕ್ ಬರತ್. ಬಲೆ ಬಲೆ ಬಲೆ. ಆಪುಂಡು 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 ಬಲೆ ಬಲೆ. ಅಮ್ಮ ಬೂದಿಯರೇ. ಸೊ ಅಮ್ಮ ಫೈನಲಿ ಮಿತ್ತು ಪೋಯರು, ಮಿತ್ತು ಪೋರಿಯರು. ಅಬ್ಬ ಏ ಅಲ್ಲ ಪೋಪೆ ತೂಗ ಮುಲ್ತ ವ್ಯೂಸ್ ಮಾತ ಬಲ. ಸೊ ಮುಲ್ತ ವ್ಯೂಸ್ ಮಾತ ಸೂಪರ್ ಉಂಡು ಮೂಲು. ನೀತ ತಿರ್ತ ಸೀನ್ ಉಂಡು. ಏ ಬಿಟ್ಟು ಬಾಯ್ ಇಂದು ಪುದಾರೆ ಕನ್ಫ್ಯೂಸ್ ಆಪುಂಡು. ಜಿಜು ನಂಬದೆ ಬುಡ್ಡ. ಈ ಪತ್ತೋಡು ಯಾ. ಇತ್ತೆ ಬೂರ್ದು ಅಲ್ಲಿ ಬ್ಯಾಕ್ ಟು ಇಲ್ಲಿ. ಸೊ ತಮ್ಮನದ ಕಜಿಪು ಮಾಮನ ಸ್ಪೆಷಲ್. ಶ್ಯಾಮಲು ಮೂಜಿ ಪೀಡ್ದ ನೀತನ ಜ್ಯೂಸ್ ಅವನೊಂದು. ಇತ್ತೆ ಅಂಡಲ್ಲ. ಯಾವಂಡ ವೀರದ ಯಾನಂತ ಎನ್ನ ಟ್ವಿನ್ ಒಂಡೆ. ಸೊ ಇನ್ನಿತ ವಿಶೇಷದಾದ ಬಣ್ಣ ಮುನ್ನಿ ಬಚ್ಚದಾಲು. ಮುಳ್ಳು ಮಸ್ತ್ ಬಚ್ಚಿದಾಳೆ ತೂನ ಬಾರಿ ಬೇಜಾರ ಏತು ಬಚ್ಚಿದಾಳ ಫೋನ್. ಸರಿ ಚಂದ ಸರಿ. ಮುನ್ನಿ ಬಚ್ಚಿದಿಂದ ಆಗೋದು ನಾಳೆ ಎಕ್ಸಾಮ್. ಮರ್ಯಾದೆ ಔಟ್ ಆಫ್. ಮುನ್ನಿ ಓದು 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 ನಾತ ಬೇಪಿರ ಸುರು. ಓದನೆ ಓದುನು, ನಿದ್ರೆ ಇಜ್ಜಿ, ಒನಸ್ ಇಜ್ಜಿ, ತಿಂಡ್ರೆ ಇಜ್ಜಿ. ಪಲ್ಲ ಫಂಕ್ಷನ್ಗೆ ಮೆಲಾನೆ ಲೇಟ್ ಆದ ಬರ್ಪಿನ ಮುಕ್ಲೆ ಮುಜ್ಜನ ಫ್ಯಾಮಿಲಿ ಏದು ಎಂಗುಲ ಎಕಡೆ ಬೈದ ಬೇಗ ಬೈದ. ಅಯ್ಯೋ, ಸುಟ್ಟದಲ್ಲ ಗುರ್ತುಂಟು ಅತ್ತ ಗುರ್ತುಂಟು. ಅದೇ ಪೆಟ್ರೋಲ್ ಮತ್ತೆ ಪೆಟ್ರೋಲ್ ಇದ್ದೇ ಬ್ಯಾಟ್ರಿ ನನ್ನ. ಅಣ್ಣ ನಮಸ್ತೆ. ಬೈ ಕುಲ್ಲುಗ ಬೈ ಕುಲ್ಲುಗ ಬೈ. ಅಪ್ಪು ಬೇಡ ಮಾಲುಂಡ ನೀರು ಮಾತು ಹೋತ ಇದ್ದಾರೆ. ಎಂಕ್ಲ. ಚಮ್ಮಿ ಅಂತ ತೋರಾತಲ್ಲ ಈ ಸರ್ತಿ ಚಮ್ಮಿ ತೋರಾತಲ್ಲ. ಒಂದೊಂದು ಫಂಕ್ಷನ್ ತೂನ ಚುಟ್ಟು ತೋರ ಅವ್ನು ಬಟ್ ಸಪುರನೆ ಅವ್ನು ಫೋನ್. ಫಿಶಿಂಗ್ ಫುಲ್ ಬಿಸಿ. ಆಡ ಆಡ ಅವ ಮಾತೆ ನನ್ನ ಅಣ್ಣ. ನಾನು ಪಚ್ಚೆ ಪಚ್ಚೆ ಕೋಡೆ ಪಾಡ್ದೀನಿ ಗ್ರೀನ್ ಕಲರ್ದ. ಇದು ಗ್ರೀನ್ ಅಂಡ್ ಮ್ಯಾಚಿಂಗ್ ಆಗ್ತೀನಿ ರೆಡ್ ಅಂತಲ್ಲ. ಯಾವ ಪಿಂಕಿ ಚಮ್ಮಿ ತೋರಾತಲ್ಲ ತಾ ಅಲ್ಲಿಗೆ ತೋರಾತನ ಪಂಡ ಅಲ್ಲಿಗೆ ಬಾರಿ ಖುಷಿ. ಪೊಕ್ಕಡೆ ಒಂದು ಹೋರಾಡಿ ಅಂಚೆ. ಇದು ತೋರಾತ. ಮಾಮು ದಿಕ್ಕಲ್ಲಿ ಅಲ್ಲಿ ಬಿತ್ತೇರು. ಬಾರಿ ಮಂಗಳ ಮಾಮಿ ಒಂದು ಹಾಗೆಲ್ಲ ಕೋಪ. ಕೋಪ ಒಂದು ಮಗ ಅಣ್ಣೆ. ನೋಡು ಮಾತ್ರ ವಿಶೇಷ ಮತ್ತೆ ಮಲ್ಲಕ್ಲೆನ ಇರ. ಅದೇ ಕಡಿಮೆ ಇದೆ ಬೈಯಾಗಿ. ಅಣ್ಣ ನಿತಾ ಓ ನಿತಾ. ಮನುಷ್ಯ ಮಲ್ಲ ಜಂತಲಕ್ಕೆ ಮ್ಯಾಚ್ ಗೊಬ್ಬೆ ಬೈದೆ ಒಂಜಿ ಕ್ಯಾಚ್ ಬಿಡಿಯವತ್ತ ಮನುಷ್ಯ ದಾಯಮೆ ನಾಚಿಗೆಟ್ವಾ ಸೂಪರ್ ವಾಡ ಮಜ್ಜಿ. How ಚಾಟಿ ಮಾಡ್ತಾತ. ಸೊ ಮೂಲು ಮ್ಯಾಚ್ ಒಂದುಂಡು. ಸೊ ಎಂಕ್ಲನ ಒಟ್ಟಿಗೆ ಮುನ್ನಿ ಉಳ್ಳಾಲು ಮೂಜಿ ಬೀಟದ ಮಲೆಗಂಜಿ ಆನು ನಾಡೊಂದಲ್ಲ ಮತ್ತೆ. ಐಟ್ ಪ್ರಾಬ್ಲಮ್. ಹೈಟದ ಒಂಜಿ ಮೇನ್ ಸಮಸ್ಯೆ ಉಂಡು ದಾದ ಪಂಡ ಅಲೆಗ್ ಆಲುಪುನ ಮೂಜಾರೆ ಫೀಟ್ ಆಡೊಂಜಿ ಆಡೊಂಜಿ ನಾಲ್ ನಾಲರೆ ಫೀಟ್ ಇತ್ತಲ್ಲ ಓಕೆ. ಕಂಡೀಷನ್ ಉಂಡು ಮಾರ. ಕಂಡೀಷನ್ ಬಂದು ಅವು ಚೂರು ಇಜ್ಜಿ ಟಾಲ್ ಇಡಿ ಪೊಡ್ಜಿ ಫ್ಯಾಷನ್ ಆತ ಬೊಕ್ಕ ಎಂಕ್ ಇಡಿ ಅವು ಮಲ್ಪೆಲ್ಲಿ ಇಂದು ಮಲ್ಪೆ ಅವು ಪೂರ ಪೆರಲ್ಲಿ. ಬೊಕ್ಕ ನಾತಿ ಅಪ್ಪ. ಕಂಡನಿ ಪೂಕಿ ಬಿಟ್ರೆ ಮಲ್ಲ. ಪಾನಿಪುರಿ ದಡ್ಲತ್ತಂ. ಅಪ್ಪಡ ಪಾನಿಪುರಿದ ಬಯ್ಯನ ಅಂಡ ಬೆಸ್ಟ್ ಅದ ಡೈಲಿ ನೋಡಿ ಅಂದ ರಾಗಾಲಜಿ ಮೂಲ ಹೊಟ್ಟೆ ಮಲ್ತುಕೊಂಡ ಪಾನಿ ಮಾಡ್ಕೊರ ಉಪ್ಪು ಮೊಳಗೆ ಅಮಸರ ಇದ್ದಿತ್ತ ನಾನೊಂಜಿ ಏತು ನಾಲ್ಕು ವರ್ಷ ಉಂಡಾ ತೂಕ ಅಂತ ಒಲ್ಲ ಎದ್ದ ಆಣಿತನ ಬಲ್ಲೆ ಪಾನಿಪುರಿ ಹಂಡಲ ಓಕೆ ಎದ್ದೆಡ್ದು ಓಡು ಮಾತ್ರ. ಟೀಟಿ ಕೊಡ್ತೇವೆ. ಸೊ ಇಂದು ತೋಲಿ ಮುನ್ನಪ್ಪನ ಕಾರ್ ಸರ್ಕಸ್ ಮಲ್ತಮ ಇದೆ. 7 ಗಂಟೆಗೆ 6 ಗಂಟೆಗೆ ಎತ್ತುವ. ಎಲ್ಲೇ ಮಟ್ಟದ ಸೊ ಅಜ್ಜನ ತಮ್ಮನ ಮತ್ತ ಆಂಡ್ ಬಂದಾಗ ನಮ್ಮ ಮುನ್ನಪ್ಪೆ ಒಂಚೂರು ಅಡಿಮೇಲ್ ಮಲ್ತೊಂದು ಬೈದೆ. ಅಂಚದ ಹಾಸ್ಪಿಟಲ್ ಮಲ್ತ ಬತ್ತೀನಿ. ಸೊ ಎನಿತ ಬ್ಲಾಗ್ ಇಡೀ ಏನ್ ಮಲ್ತೊಂದಿಲ್ಲ. Next blog until then take care, bye bye, see ya.